ಫ್ರೆಂಡ್ಸ್ ಬಳ್ಳಲ್ಬಾಗ್ ಬಿರುವೆರೆ ಕುಡ್ಲ ಸಂಘ ಜುಲೈ 22ಕ್ಕೆ ಲೇಡಿ ಹಿಲ್ ಗಾಂಧಿನಗರದ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಧರ್ಮದ ಮಲ್ಲ ವೈದ್ಯಕೀಯ ಶಿಬಿರ ಬೊಕ್ಕ ಕೂಲಿ ಪರೀಕ್ಷೆದ ಶಿಬಿರ ದಿವೊಂದನೊಂದು ಸಂಘದ ಕಿಶೋರ್ ಪಂತೆರ. ಬಿರುವೆರೆ ಕುಡ್ಲ ಸಂಘ ಗುರುವಾರ ಕುಡ್ಲದ ಪತ್ರಿಕಾ ಭವನಡು ನಡಪಾಯಿನ ಸುದ್ದಿಕೂಟಡು ಸಂಘದ ಕಿಶೋರ್ ಮಾಹಿತಿ ಕೋರ್ದು ಫ್ರೆಂಡ್ಸ್ ಬಳ್ಳಲ್ಬಾಗ್ ಬಿರುವೆರೆ ಕುಡ್ಲ ಸಂಘ ಶುರುವಾದ 4 ವರ್ಷಡು ಬೇತೆ ಬೇತೆ ಸಮಾಜ ಸೇವೆ ನಡಪಾದ ಸುಮಾರು 1 ಲಕ್ಷ ರೂಪಾಯಿದಾತು ಸಾಯವದ ಗಾದಂಡ. ಬಿರುವೆರೆ ಕುಡ್ಲದಕಲು ಬಿರುವೆರೆ ಕುಡ್ಲ ದುಬೈ ಅಂಗಸಂಸ್ಥೆಲ ತಾಪನೆ ಆತಂಡ ಸ್ವಚ್ಛತಾ ಕಾರ್ಯಕ್ರಮಲ ನಡಪಾದ. ಜುಲೈ 22 ಕಾಂಡೆ ಒರ್ಮರೆಡ್ದು ಮಧ್ಯಾಹ್ನ 1 ಮುಟ್ಟ ಮಾಮಲ್ಲ ವೈದ್ಯಕೀಯ ಶಿಬಿರ ಬೊಕ್ಕ ಕೂಲಿ ಪರೀಕ್ಷೆದ ಶಿಬಿರ ಅಟ್ಟಣೆ ಮಲ್ತದಂಡ. ಮಂತ್ರಿ ಡಾಕ್ಟರ್ ಜಯಮಾಲಾ ಕಾರ್ಯಕ್ರಮ ಉದ್ದೀಪನ ಮಲ್ಪೇರ. ಶಾಸಕರು ವೇದವ್ಯಾಸ್ ಕಾಮತ್ ಪಾಲ್ದೆತ್ತನ್ವೆರೆಂದು ಕಿಶೋರ್ ಪಂಡೆರ. ಬಿರುವೆರ ಕುಡ್ಲದ ಗುರ್ಕಾರ್ಯರು ರಾಕೇಶ್ ಪೂಜಾರಿ, ಅಭಿಷೇಕ್ ಅಮೀನ್, ವಿದ್ಯಾ ರಾಕೇಶ್ ಸುದ್ದಿಗೂಟೊಡಿತ್ತೇರ. ಉಚಿತ ವೈದ್ಯಕೀಯ ಮತ್ತು ದಂತ ಚಿಕಿತ್ಸಾ ಶಿಬಿರವನ್ನ ನಾವು ನಾಡಿದ್ದು ಆದಿತ್ಯವಾರ ಅಂದ್ರೆ 22ನೇ ತಾರೀಕಿನ ಆದಿತ್ಯವಾರ ಹಮ್ಮಿಕೊಂಡಿರುವಂತದ್ದು. ಫ್ರೆಂಡ್ಸ್ ಬಳ್ಳಲ್ಬಾಗ್ ಬಿರುವೆರ ಕುಡ್ಲದ ಕೇಂದ್ರ ಘಟಕ ಈ ಒಂದು ಕಾರ್ಯಕ್ಕೆ ಕೈಯನ್ನ ಹಾಕಿದೆ. ಇದಕ್ಕೆ ನಮಗೆ ಸಹಕಾರವನ್ನ ಗ್ರಾಮೀಣ ಆರೋಗ್ಯ ರಕ್ಷಣೆ ಮತ್ತು ಅಭಿವೃದ್ಧಿ ಕೇಂದ್ರ, ಯೆನಪೋಯ ಡೀಮ್ಡ್ ಟು ಬಿ ಯೂನಿವರ್ಸಿಟಿ ಮತ್ತು ಸಮುದಾಯ ದಂತ ವಿಭಾಗ, ಯೆನಪೋಯ ದಂತ ಕಾಲೇಜು ಮತ್ತು ಆಸ್ಪತ್ರೆ ದೇರಳಕಟ್ಟೆ ಇವರೆಲ್ಲರ ಸಂಯುಕ್ತ ಆಶ್ರಯದಲ್ಲಿ ಈ ಒಂದು ವೈದ್ಯಕೀಯ ಶಿಬಿರವನ್ನ ಹಮ್ಮಿಕೊಂಡಿದ್ದೇವೆ. ಹಿರಿಯ ಪ್ರಾಥಮಿಕ ಶಾಲೆ ಗಾಂಧಿನಗರ ಲೇಡಿ ಹಿಲ್ ಮಾರಿಗುಡಿ ದೇವಸ್ಥಾನದ ಹತ್ತಿರ ಇರುವಂತಹ ಈ ಒಂದು ಶಾಲೆಯಲ್ಲಿ ಈ ಒಂದು ವೈದ್ಯಕೀಯ ಶಿಬಿರವನ್ನ ನಾವು ಹಮ್ಮಿಕೊಂಡಿರುವಂತದ್ದು.